ಇತ್ತೀಚೆಗೆ ಕರಾವಳಿಯಲ್ಲಿ ಭಾರಿ ಸದ್ದು ಮಾಡ್ತಾ ಇರೋದು ಶಿವದೂತೆ ಗುಳಿಗೆ ನಾಟಕ. ತುಳುನಾಡಿನ ದೈವವಾದ ಗುಳಿಗನ ಸೃಷ್ಟಿಯನ್ನ ನಾಟಕದ ಮೂಲಕ ತೋರಿಸಲು ಅದ್ಭುತವಾದ ಪ್ರಯತ್ನ ನಡೆಸಿದ ವಿಜಯ್ ಕುಮಾರ್ ಕೋಡಿಯಲ್ಬೈಲ್ ಕರಾವಳಿಯ ತುಂಬಾ ಹೊಸ ಸಂಚಲನವನ್ನ ಮೂಡಿಸಿದ್ದಾರೆ. ಇದೀಗ ಈ ನಾಟಕವನ್ನ ನೋಡಲು ಪುತ್ತೂರಿನ ಜನರಿಗೂ ಒಂದೊಳ್ಳೆ ಅವಕಾಶ ಸಿಗ್ತಾ ಇದೆ. ಹೌದು, ನಾಳೆ ಪುತ್ತೂರಿನ ನೆಹರು ನಗರದ ಸುಧಾನ ಶಾಲಾ ವಠಾರದಲ್ಲಿ ತುಳುನಾಡ ಚಿತ್ರ ಅರ್ಪಣೆಯೊಂದಿಗೆ ಸೂಪರ್ ಹಿಟ್ ನಾಟಕ ಶಿವದೂತೆ ಗುಳಿಗೆ ಪ್ರದರ್ಶನ ಕಾಣಲಿದೆ. ಸಂಜೆ 6:30ಕ್ಕೆ ಈ ನಾಟಕ ಆರಂಭಗೊಳ್ಳಲಿದ್ದು, ಕಲಾ ಸಂಗಮ ತಂಡದ ಕಲಾವಿದರು ಈ ನಾಟಕದಲ್ಲಿ ಅಭಿನಯಿಸಲಿದ್ದಾರೆ. ಜೊತೆಗೆ ಸ್ವರಾಜ್ ಶೆಟ್ಟಿಯವರು ಈ ನಾಟಕದಲ್ಲಿ ಅಭಿನಯಿಸುತ್ತಿದ್ದಾರೆ. ಈ ನಾಟಕಕ್ಕೆ ಎ ಕೆ ವಿಜಯ್ ಕೋಕಿಲ ಅವರ ಸಂಗೀತವಿರಲಿದೆ. ಇನ್ನು ನವಮಿ ಮೊಬೈಲ್ ಪುತ್ತೂರಿನಲ್ಲಿ ಮತ್ತು ಅರುಣ ಚಿತ್ರಮಂದಿರದ ಕ್ಯಾಂಟೀನ್ ಕೌಂಟರ್ನಲ್ಲಿ ಶಿವದೂತೆ ಗುಳಿಗೆ ನಾಟಕದ ಟಿಕೆಟ್ ಸಿಗಲಿದೆ. ಎಕ್ಕರಗಟ್ಲೆ ಜಾಗಿ ಇತ್ತಿನ ಈ ಯಾನತ್ ಕೊಪ್ಪರಿಗೆ ನಿಲಿಕ್ಕೆ ಪಣವು ದಿಂಜಿ ಜನ ಇಲ್ಲಲ್ಲ ಎನ್ನತ್ ಎಲ್ಲೆಲ್ಲೇ ಪೂಜೆ ಪುನಸ್ಕಾರ ಮಲ್ತದು ಸಂಸಾರನ್ ತಾಂಕೊಂದು ಪುನೈ ಅನ್ನ ದಯ ಮಲ್ತದೆ ನೆಟ್ಟೆತ್ರ. ನಡೆ ದಾದಕೇನೊಂದು ಬತ್ತಿರಲ್ಲ, ಕೊರ್ಪಿನಂಚಿನ ತಾಕತ್ತನೆ ಯಾನು ಕೊರ್ಪೆ. ಲಕ್ಷ್ಮೀ ಸ್ವರೂಪಿಯಾದೆ ನಿನ್ನ ಈ ಜಾಗೆಡೆ ಯಾನು ನೆಲೆಯಾಪೆ. ನಂಬಲಾಯನನೆ ನಮ್ಮಿನಕ್ಳಿಗೆ ಏಪಲ ಇಬ್ಬರು ಕೊರ್ಪೆ ಈ ಶಿವದೂತೆಗಳಿಗೆ. ಆತು ಮಲ್ತಿಂದ ಯಾವ ಈ ಪಂಡಿ ಲೆಕ್ಕನೆ ಯಾನ್ ನಿನ್ನನ್ನೇ ನಂಬುವೆ. ಇತ್ತ ಉಂದನ್ ಸ್ವೀಕಾರ ಮಲ್ಪು. ಆ! ಏರೆಲ್ಲ ಉದಯಿ ಹರಿದಿಂಡ ಅಯೋನಿ ಗುರುವೇ ಕಣ್ಣಮಿ ಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಈ ಕಲಿಯುಗುಡು ಮಹಿಮೆನೆ ಮೆರೆಪೆ ರಾಜಗುಳಿಗೆ ಶ್ರೀಮಂತ ರಾಜಗುಳಿಗೆ ದುಬ್ಬುಡ್ಡು ಕರ್ಗಂಡ ಕರಿಯೇ ಶಿವದೂತೆಗಳಿಗೆ ಧರ್ಮನ್ನು ದಂಟಂಡ ಕಿರುವೆ ಶಿವದೂತೆಗಳಿಗೆ ಮುಕ್ಕಣ್ಣಮಿ ಜತಿ ಬೆಗರಿ ಉಂಡಾಂಡು ಸತ್ಯದ ತುಡರಿ ಬೆಮ್ಮೆರ ಸೃಷ್ಟಿ ಗುಳಿಗನ ದಿಟ್ಟಿ ಮಾಮಲ್ಲ ಶಕ್ತಿ. ಶಿವದೂತೆಗಳಿಗೆ ಶಿವದೂತೆಗಳಿಗೆ ದುಬ್ಬುಡ್ಡು ಕರ್ ಇತ್ತನಮ್ಮ ಈ ಎಲ್ಲೆಲ್ಲೇ ಪೂಜೆ ಪೂರ ಮಲ್ಪನೇಜಿ ದಾದ ಇತ್ತನಲ್ಲ ಮಲ್ಲ ಮಲ್ಲ ಪೂಜೆ ಮಾತ್ರ ಅವಲ ಕೈ ನಿಲಿಕ್ಕೆ ಪಣವು ಕೊರಿಯರ್ಡ ಎಂಕ್ ದಾದ ಬರ್ಪ. ಎನರ್ದು ದಾದ ತೀರು ರಾಯರ, ಒಂಜಿ ಸೇರ ಅರಿಲ ರಡ್ಡು ತಾರ ಇಲ್ಲ. ಭೀಮರಾಯ ಕೊಂಕಣ ಧರ್ಮದಜ್ಜನ ಗುಳಿಗ ಧರ್ಮದ ಸಾಧಿಪತ್ಯನ ಏ ಮಾಯಡು ಬತ್ತಿ ನಿಂದು ಎಂಕ್ ತೆರಿಯಂದೆ ಪೋಂಡು ಗುಳಿಗ. ಕಡಪುಡ್ದು ಕೊಡ್ತೀನ. ದಯಮಂತ್. ಮಾಮಲ್ಲ ದೈವಯಾನೆ. ಏನನ್ ಮಾತ್ ಮಗ. ನೇ ದಂಟ್ಯನ. ಇಜ್ಜಿ. ಎನಷ್ಟು ಮಿತ್ತ ಈ ಪದ್ಯರೆಲ್ಲತನ. ಅಯ್ಯೋ. ಅದಪ್ಪದ ಸಾಧಿಪತ್ತಿನಕ್ಕನ ದರ್ಪ ಬಿಡಬರೆ ಉಗ್ರ ರೂಪಣ ಜತ್ತೆ ಬಂದಾಂಡ. ಪೊಚ್ಚಿ ಗುಳಿಗ. ಪ್ರಕೃತಿಲಾಯನನ ತಡಪಂದೆ. ಇಜ್ಜಿ ಪೊಚ್ಚಿ. ಅಲ್ಪ ಎನ್ನ ಮಿಚ್ಚೆ ನಿನ್ನ ದರ್ಪಣ ಭೀಮರಾಯ. ಪೊಚ್ಚಿ. ಧರ್ಮ ರಕ್ಷಣೆಗೆ ಬೋಡಾದೆ.